ನಮಸ್ಕಾರ ಮಾತೆರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರಿಗಳ ಸ್ವಾಗತ. ಇನಿ ಎಂಕಲು ಪುರಲ್ದ ದೇವಸ್ಥಾನಕ್ಕೆ ಬೈದ ದಾಯಪಂಡ ಇನಿ ಪುರಲ್ದ ಅಪ್ಪೆನ ಕೊಡಿಯೇರರೆ ಅಂಚ ಅದಕ್ಕೆ ಮಾತೆರ್ಲ ಬೈದ ಅಂಚ ಮುಲ್ಪದ ಪುರಲ್ದ ಅಪ್ಪೆನ ಕೊಡಿಯೇರ್ನ ಪೊರ್ಲನು ನಿಕ್ಲೆಗಿಲ್ಲ ತೊಜಿಪೋಡು ಬಂದು ಇನ್ನಿತ ವಿಡಿಯೋ ನಿಕ್ಕಲು ಸ್ಟಾರ್ಟ್ ಮಂತೊಂದುಲ್ಲ. ಅಂಚ ಮಾತೆರ್ಲ ಬಲೆ ಪುರಲ್ದ ಅಪ್ಪೆನ ಕೊಡಿಯೇರ್ನ ಪೊರ್ಲನು ನಿಕ್ಕಲು ತೂಲೆ ಪನೊಂದು ಇನ್ನಿತ ಬ್ಲಾಗ್ ನಿಂಕಲು ಸ್ಟಾರ್ಟ್ ಮಂತೊಂದುಲ್ಲ.
ಒಣ್ಣ ಬರೀ ಲೆನ್ಸ್ಗೆ ಬಲವಲ್ಲ ಇರುತ್ತೆ ನಾಲಿ ಬಾಡಿ ವಯಸ್ಸು ಬರ್ತದೆ ನಾಲಿ ಬಾಡಿ ಗುಡ್ ಯೂಸ್ ಚೆಕ್ ಹೊರ ಕಂಚಿಕೊಂಡು ಬರ್ತಿದ್ಯಾ ಅಂತೀಯ ಒಂದು ವಾರ ಬಲ ಬರಲ್ಲ ಇಂಚೆ ಬರುತ್ತೆ ಅಲ್ಪ ಗ್ಯಾಪ್ ಬಿಡ್ತೀವಿ ಅಲ್ಲ ಅಷ್ಟು ಬರಲು ಮಂಡಿ ಪೂರ ಎಡಿಟಿಂಗ್ ಲೆಕ್ಕ वीडियो फोन ಒಂದು 15 ಜಾತ್ರೆ ಹೋಗಿದ್ದೀವಿ ಕ್ಯಾಲೆಂಡರ್ ಇಟ್ಕೊಂಡಾಗ ಕ್ಯಾಲೆಂಡರ್ 15 ಜಾತ್ರೆ ಅಲ್ಲಿ ಓಕೆನಾ ಅಡಿಬೇಕು ಅಡಿ ಮುಟ್ಟ ಚೂಲ ಅದು ಖರಾಬ್ ಪಾಯಿಂಟ್ ಡೈರೆಕ್ಟ್ ಜೂಮ್ ಕೊಡ್ತಾರಲ್ಲ ಮೂರು ರೆಡಿ Itu udah koram loh itu.